ಹಾಯ್ ನಮಸ್ಕಾರ ಮಾತರೆಗ್ಲ ಇನಿ ಸ್ಯಾಟರ್ಡೇ ಅಣ್ಣನ ಬರ್ಡೇ ಉಂಡು ಟ್ಯೂಸ್ಡೇಗೆ 29th ಅಂಚ ಎಂಕುಲು ಶಾಪಿಂಗ್ ಪಿದಾಡ್ನಿ ಈ ಸಲ ಅಣ್ಣನ ವೈಫ್ ಉಲ್ಲೇರ ಅಣ್ಣನ ಬರ್ಡೇಗೆ ಅಂಚಾರ್ನ ದಾದನ ಭಯಂಕರ ಗಿಫ್ಟ್ ಉಂಡುಗೆ ಅಣ್ಣ ಅಂಚ ಅಂಚ ಗೆತೊನುಗ ಪಿದಾಡ್ನಿ ಆಗರ ಆಫೀಸರ್ಸ್ ಬರೋಂದುಲ್ಲೇರ ಆತೆ ಅಂಚಾರೆಗ ವೆಯ್ಟ್ ಮಾಡ್ತೊಂದುಲ್ಲ ಎಂಕುಲು ರೆಡಿ ಆದ ದಾದಿ ಬೊಡ್ಚೆ ಬೊಕ್ಕೇರ್ ಮಾತ ಬೊಕ್ಕ ಬೊಕ್ಕ ದೂರ ಪೋಪಿನಿತ್ತೇರು ಟಾಟಾ ಪೋಪಿನ ದೂರ ಮಮ್ಮ ಬೊಕ್ಕ ಜಾಪಿನೊಟ್ಟಿಗೆ ಪೋಪಿನೇ ದೂರ ಪೋಪಿ ನೀರ ಹಾಂ ನಮ್ಮ ತೂಕ ಹೋಯ್ ಒಂಜಿ ಶೋ ಇಷ್ಟಾಂಡ ಸಾಯಿಗೆ ಭಾರಿ ಖುಷಿ ಮೂಲು ಬಲ್ಪರ ಜಾಗ ಉಂಟು ರನ್ ಮಂತ್ರ ಪತ ದೀಪೆ ರಕ್ಲಿತ್ತ ಏನೇ ಏನೋ ಉಂಡು ಸಾಯಿ ತಿನ್ನಕ್ಲೆ ಪೂರ ಹಾಯ್ ಪನೊಂದುಲ್ಲೇರು ಎಂಕಲ್ ನಾ ಶಾಪಿಂಗ್ ಅಂಡ ನಾನು ಇಲ್ಲ ಸಾಯಿ ಇರಾಗ ಏನೋ ಕೊರಿ ಇರ ಸಾಯಿಗೆ ಪೂರ ಕೊಡಿಟ್ಲ ಫ್ಯಾನ್ಸೆ ಪೂರ ಕೊಡಿಟ್ಲ ತಿನ್ರ ಕೊರ್ಪಿನಿ ಬಲ್ಲನ್ ಕೊರ್ಪಿನಿ ಇಡಬಲ್ಲೆ ಎಂಕಲ್ನ ಮೇಡಮ್ ಸಿನಿ US పోందుల్ల ಸೊ ಅಲ್ಲೇನು ಬಿಡ್ರೆ ಎಂಕಲ್ ಏರ್ಪೋರ್ಟ್ ಬೈದೀನಿ ಹ್ಯಾಪಿ ಜರ್ನಿ ಸಿನಿ ಸಿ ಯು ಸೂನ್ ಡೋಂಟ್ ಕಮ್ ಸಿಟ್ ದೇರ್ ಸಾಯಿ ಪೊಕ್ಕಡೆ ಹೈಪರ್ ರೇಣು ವಾಟ್ ಯು ಫೀಲ್ ಯೂಸ್ಲೆಸ್ ಫೆಲೋ ಬಾಯ್ ಸಿ ಯು ಎಂಕಲ್ ಏರ್ಪೋರ್ಟ್ ಬತ್ತಿತ್ತ ಏನ ಫ್ರೆಂಡ್ ಡ್ರಾಪ್ ಮಾಡ್ತಾರೆ ಅಲ್ಲಿ US పోందుಲ್ಲೋ ಅಂಚ ವೆಕೇಶನ್ ಹೋಗ್ತೀನಿ ಅಂಚ ನಮ್ಮ ಬತ್ತಿತ್ತ ಆ್ಯಂಡ್ ತೀರ పోందుಲ್ಲ ಇಲ್ಲಾಗ ಎಂಕಲ್ ಏರ್ಪೋರ್ಟ್ ಹಿಡ್ದು ಬತ್ತ ಪಿರ ಎಲ್ಲ ಅಣ್ಣನ ಬರ್ಡೇ ಉಂಟು ಅಂಚೆ ಎಂಕಲ್ ಕೋಡೆ ಕೇಕ್ ಆರ್ಡರ್ ಮಲ್ದ ಅವೇನಿತ್ತು ಪಿಕ್ ಮಲ್ ಬರ ಬರ್ತೀನಿ ಅಂಚೆನೆ ಬೊಕ್ಕ ಸಾಯಿನ ಲೆಕ್ಕದ ಜೆಲ್ಲಿಯ ಕೇಕ್ ಗೆತ್ತೊಂಡ ದದೆ ಅಂದೆ ಶೋಕೊಂಡತೆ ಕೇಕ್ Happy birthday to you. Happy birthday to you. Happy birthday, happy birthday, happy birthday. Happy birthday. Mella candle.
ಔಟ್ಸೈಡ್ ಬರಲ್ಲ ಬೆಚ್ಚ ಬೆಚ್ಚ ಯಾವ ಸಾಯಿಗೆ ಯಾವ ಈರು ಸ್ವೀಟ್ಸ್ ಇನ್ನೊಂದೇ ಹೈಪರ್ ಸಾಯಿ ಒಂಜಿ ಸರ್ಪ್ರೈಸ್ ಫುಲ್ ಹಾಳು ಮನ್ಪರಿತ್ತೆ ಒಂಜಿ ಎಕ್ಕಡ ದಿಂಚ ಬೊಬ್ಬೆ ಹೊಡೆದು ಬಲ್ತೊಂದು ಹ್ಯಾಪಿ ಟು ಯು ಅಂತ ಮಾತ್ರ ಒಂದು ಸರ್ದಾನೆ ಇದು ನಮಗೆ